ವೀಕ್ಷಕ ಬಂಧುಳೇನು ಮೋಕೆಡು ಎದುಕೊನೊಂದು ಕಾರ್ಣಿಕದ ದೈವ ಕೊರಗಜ್ಜನ ಕತೆನು ಪನೊಂದುಲ್ಲೆ ಏಳು ಕೊಪ್ಪದ ಕೊರಗರ ತನಿಯೇ ಕೊರಗಜ್ಜ ದೈವ ಎಂಚ ಆಪೆರು ಮೈಸಂದಾಯ ದೈವ ತನಿಯನು ಮಾಯ ಮಲ್ಪುನಿ ದಾಯಗು ಪನ್ಪಿನ ಮಾಹಿತಿನು ಈ ವಿಡಿಯೋಡು ಯಾನ್ ನಿಕ್ಲೆಗ್ ತೆರಿಪಾದು ಕೊರ್ಪೆ ದಯಮಲ್ತು ಈ ವಿಡಿಯೋನು ಅಕೇರಿ ಮುಟ್ಟ ತೂದು ನಿಕ್ಲಿನ ಅನಿಸಿಕೆನು ಕಾಮೆಂಟ್ಸ್ ದ ಮುಖೇನ ಎಂಕ್ಲೆಗ್ ತೆರಿಪಾದು ಕೊರ್ಲೆ. ಚಾನಲ್ನು ಈತ್ನೆಟ್ಟಲ ಸಬ್ಸ್ಕ್ರೈಬ್ ಮಲ್ತೀಜರ್ನ ದಯಮಲ್ತು ಸಬ್ಸ್ಕ್ರೈಬ್ ಮಲ್ತದು ಸಪೋರ್ಟ್ ಮಲ್ಪುಲೆ. ಪನಂಬೂರುದ ಪುರವನ ಓಡಿ ಬೊಕ್ಕ ಕೊರಪಳು ದಂಪತಿಲೆನ ಮಗೆ ತನಿಯೇ ಪುಟುದು ಒಂಜಿ ತಿಂಗೊಳಾವಡಂಡ ಅಪ್ಪೆ ಅಮ್ಮನು ಕಳೆವೊಂದು ಊರುಗು ಬತ್ತಿನ ಮಾಮಲ್ಲ ಗಂಡಾಂತರುಡು ಏಳು ಕೊಪ್ಪದ ಕೊರಗೆರ್ಲ ಅಳಿದು ಪೋಪೆರು ದಿಕ್ಕು ದೆಸೆದಾಂತೆ ಅನಾಥೆ ಆಯಿನ ತನಿಯೇ ಊರು ಬುಡ್ದು ಪುಲ್ಯ ಕಾಣೆದ ಪೊರ್ತುಗು ಕಲ್ಲಾಪುದ ಗಡಿ ಬತುದು ಸೇರುವೆರು ಸಾದಿಡು ಅಡ್ಡ ಉಂತುದು ಒರ ಬುಲಿತುದು ಒರ ತೆಲಿಪುನ ಬಾಲೆ ತನಿಯನು ಕಲಿತ ಕುಜಿಲಿನು ತರೆಕು ತುಮ್ಮೊಂದು ಬರೊಂದಿತ್ತಿನ ಮೈರಕ್ಕೆ ಬೈದೆತಿ ತೂಪೆರು ಬಾಲೆ ತನಿಯಡ ಅಪ್ಪೆ ಮೈರಕ್ಕ ಬೈದೆತಿ ಈ ಏರು ಮಗ ಪಂಡುದು ಮೋಕೆಡು ಕೆನ್ನಗ ಬಾಲೆ ತನಿಯೇ ಪನ್ಪೆರು ಎಂಕ್ ಮಾನ ಮುಚ್ಚೆರೆ ಕುಂಟು ಕೊರಿಯರ್ನಾಂಡ ಪನ್ಪೆ ಪಂಡುದು ಪನ್ನಗ ಕಲಿತ ಕುಜಿಲಿದ ಅಡಿಕು ದೀದಿತ್ತಿನ ಬೈರಾಸುನು ದೆತುದು ಅಪ್ಪೆ ಮೈರಕ್ಕ ಬೈದೆತಿ ಬಾಲೆ ತನಿಯಗು ಕೊರ್ಪೆರು ಏಳು ಕೊಪ್ಪದ ಕೊರಗೆರ್ನ ವಂಶದಾಯ ಆಯಿನ ಯಾನು ಪುಟುದು ತಿಂಗೊಳಾನಗ ಅಪ್ಪೆ ಅಮ್ಮನು ಕಳೆಯೊಂಡೆ ಏಳು ಕೊಪ್ಪದ ಕೊರಗೆರ್ಲ ಅಳಿದು ಪೋದು ಅನಾಥೆ ಆಯಿನ ಎಂಕ್ ಮಾನ ಮುಚ್ಚೆರೆ ಕುಂಟು ತಿನಿಯರೆ ನುಪ್ಪುಗಾದು ಬೆನಿಯರೆ ಬೇಲೆ ತಿಕ್ಕುನ ರಾಜ್ಯಗು ಪೋವೊಂದುಲ್ಲೆ ಪನ್ನಗ ಅಪ್ಪೆ ಮೈರಕ್ಕ ಬೈದೆದಿ ಪನ್ಪೆರು ಅಂಚ ಪೋಪುನ ಮಗೆ ಆಂಡ ಎನ್ನ ಒಟ್ಟುಗು ಬಲ ಮಾನ ಮುಚ್ಚೆರೆ ಕುಂಟು ಬಡವುಗು ನುಪ್ಪು ಯಾನು ಕೊರ್ಪೆ ಎನ್ನ ರಡ್ಡು ಜೋಕ್ಲೆನ ನಡುಟು ಈ ಮೂಜನೆತ್ತ ಮಗೆ ಪಂಡುದು ಮೋಕೆಡು ಇಲ್ಲಗು ಲೆತೊಂದು ಪೋಪೆರು ಅಂಚ ಮೈರಕ್ಕ ಬೈದೆತಿನ ಇಲ್ಲಲು ಬಳತುದು ಮಲ್ಲ ಆಯಿನ ಕೊರಗರ ತನಿಯೇ ಪೆತ್ತ ಮೇಪಾವುನ ಕಸುಬುದ ಒಟ್ಟುಗು ತನ್ನ ಮೂಲ ಕಸುಬು ಕಾಂಟ್ಯ ಮೊಡೆಪುನ ಕಾಯಕೊನ್ಲ ಮಲ್ತೊಂದಿಪ್ಪುವೆರಿಗೆ ಒಂಜಿ ದಿನ ಅಪ್ಪೆ ಮೈರಕ್ಕ ಬೈದೆತಿ ಪನ್ಪೆರು ಮಗ ತನಿಯ ಕದ್ರಿದ ಕ್ಷೇತ್ರಗು ಏಳು ಪುದೆ ಕಾಣಿಕೆ ಒಪ್ಪಾಯರೆ ಉಂಡು ಏಳು ಜನನು ಲೆತ್ತೊಂದು ಬಲ ಪನ್ನಗ ತನಿಯೇ ಪನ್ಪೆರು ಏಳು ಜನತ ವನಸು ಬಚ್ಚಿರೆ ಬಜ್ಜೇಯಿ ಏಳು ಕುಪ್ಪಿ ಅಸರು ಏಳು ಜನ ತಿನ್ಪುನ ಮೀನು ಎಂಕ್ ಕೊರಿಯರ್ನಾಂಡ ಏಳು ಜನ ಕೊನಪುನ ಪುದೆನು ಯಾನು ಉರಿಯನೆ ಕೊನದು ಪೋದು ಒಪ್ಪಿಸಾದು ಬರ್ಪೆ ಪನ್ನಗ ಅಪ್ಪೆ ಮೈರಕ್ಕೆ ಬೈದೆತಿ ಒಪ್ಪಿಗೆ ಕೊರ್ನಗ ಏಳು ಜನತ ಪುದೆನು ಒರಿಯನೆ ತುಂಬೊಂದು ಪೋದು ಕದ್ರಿದ ಕ್ಷೇತ್ರಗು ಒಪ್ಪಿಸಾದು ಪಿರ ಬನ್ನಗ ಮೈಸಂದಾಯನ ಗುಡಿತ್ತ ಮಾಡುಗು ತಾಗದು ಇತ್ತಿನ ಮಾಪುಳದ ಪುಳಿತ್ತ ಮರನು ತೂದು ಅಪ್ಪೆರೆಗು ಮಾಪುಳದ ಉಪ್ಪಡು ಪಂಡ ಇಷ್ಟ ಪಂಡುದು ಎನ್ನಿದು ಮರಕ್ಕು ಪೋದು ಒಂಜಿ ಕಾರನು ಮೈಸಂದಾಯನ ಗುಡಿತ್ತ ಮಾಡುಗದೀದು ಮಾಪುಳದ ಪರಂದು ಕೊಯ್ಯೊಂದಿಪ್ಪುನಗ ಮೈಸಂದಾಯನ ವಕ್ರ ದೃಷ್ಟಿಗು ಬಲಿಯಾಯಿನ ತನಿಯನು ಮೈಸಂದಾಯ ದೈವ ಮಾಯ ಮಲ್ತು ಬುಡ್ಪೆರ್ಗೆ ಇಂಚ ಮಾಯಾರೂಪ ಪಡೆಯಿನ ಕೊರಗರ ತನಿಯೇ ಕೊರಗಜ್ಜ ದೈವವಾದು ತುಳುನಾಡುಡು ತನ್ನ ಕಲೆ ಕಾರ್ಣಿಕೊನು ಮೆರೆಯೊಂದು ಬೇನೆಡು ಬತ್ತಿನ ಭಕ್ತರಿನ ಕಣನೀರು ಒಚ್ಚಿದು ಅಗೆಲು ಕೋಲ ಬೀಡ ಚಕ್ಕುಲಿದ ಸೇವೆಗು ಒಲಿದು ಭಕ್ತರಿನ ಬಾಳನು ಬೆಳಗಾದು ಕುತ್ತಾರು ಪದವುದ ಮಹಾಶಕ್ತಿಯಾದು ಕೊರಗಜ್ಜ ದೈವ ತುಳುನಾಡುಡು ಮೆರೆಯೊಂದುಲ್ಲೆರು ಕೊರಗಜ್ಜ ದೈವದ ಕಾರ್ಣಿಕದ ಈ ಕತೆ ಇಷ್ಟ ಆಂಡ ದಯಮಲ್ತು ಈ ವಿಡಿಯೋಗು ಒಂಜಿ ಲೈಕ್ ಕೊರ್ಲೆ ನನಲಾತು ಕಾರಣಿಕದ ದೈವಳೆನ ವಿಚಾರ ನನ್ನ ದುಂಬುದ ವಿಡಿಯೋಡು ಯಾನು ತೆರಿಪಾದು ಕೊರ್ಪೆ ಕೊರಗಜ್ಜ ದೈವಗು ಕೈ ಮುಗಿಯೊಂದು ತರೆನು ತಗ್ಗಾದು ಈ ಕತೆಕ್ ಮುಗಿತಳದ ಚುಕ್ಕಿ ದೀವೊಂದುಲ್ಲೆ ಮಾತಾ ವೀಕ್ಷಕ ಬಂಧುಳೆಗು ಮೋಕೆದ ಸೊಲ್ಮೆಲು.